ಹಾಯ್ ಎಂಚೊಲ್ಲರು ಮಾತಾರಲ್ಲ ಚಾ ಪರಿಯಾರೆ ದಾದೆ ತಿಂಡಿ. ಹಾಯ್ ಗೈಸ್, ಎಂಚೊಲ್ಲರು ಎಂಚೊಂಡು ಬರ್ಸೊಂಡ ಎಂಚೊಂಡು ವೆದರ್ ಪೂರ. ನಾನಿತ್ತೆ ಕಾಲೇಜಿಗೆ ಬರ್ತೀನಿ, ಇವಾಗ ಡ್ರೆಸ್ ಚೇಂಜ್ ಪೂರ ಮಲ್ತೆ ಅಮ್ಮ ಇತ್ತೆ ಬರ್ತೀನಾತೆ. ಚಾ ಒಂಜಿ ಪರಿ ಇನಿ ಚಾ ಮಲ್ತೀನಿ ಬರಿತೆಲ್ಲ ದರ್ಬತ್ತಿತ್ತರು ಅಂಚ ಒಂಜಿ ಚಾ ಮಲ್ಪು ಗಂದು ಮಗಳು ಚಾ ಮಲ್ತೋಲು ಎಂಕ್ ಬತ್ತ ಸುಸ್ತಾಂಡು ಮಗಳು ಚಾ ಮಲ್ತೋಲು ಸುಶೀಲಕ್ಕ ಬತ್ತಿತ್ತೇರು ಅಂಚ ಒಂಜಿ ಚಾ ಮಲ್ತದ್ದು ಬೊಕ್ಕ ಅಂಗಡಿದ ತಿಂಡಿ ಇತ್ತು. ಅಂಗಡಿದ ತಿಂಡಿ ತಿಂದದ್ದು ಚಾ ಪರಿಯ ಬೊಕ್ಕ ನಿಕಳ್ಳ ಒಂಜಿ ಪಾತೆರಡತ್ತ ಅಂಚ ನಿಕಳ್ಳ ಪಾತೆರ್ಗ ಅನ್ನು ಬೊಕ್ಕ ನಿಕೊಲ್ ಕಾಂಡ ದಾದ ತಿಂಡಿ ಮಲ್ದಾರ ಯಾನ್ ಪುಂಡಿ ಮಲ್ತದೆ ಬೊಕ್ಕ ಸೇವದ ಕಜಿಕ್ ಮಲ್ದಿನಿ ಗಸಿ ಪಂಡ ಅವು ಖರದಿ ಪೋತುನು ಬೇಯ್ನಾಗ ಭಾರಿ ಶೋಕ್ ಬೇಯ್ತದನು ರಪ್ಪ ಬೇಯ್ತದನು ಭಾರಿ ಶೋಕ್ ಆತನು ಪನ್ನಾಗ ಗಸಿ ಗಸಿ ಆತನು ತುಂಡು ತಿನ್ನಾರದ ಮೀನಿಂದ ಹಾಲ ತಿಕ್ಕುಜಿ ಎಡ್ಡೆ ಆತನು ಬೊಕ್ಕ ಆಟಿಡು ಪತ್ರೊಡೆ ಮಲ್ತಾರ ಪತ್ರೊಡೆ ಎಂಚೆತ್ತ ಆಟಿ ಪೂರ ಎಂಚ ಉಂಡು ಕೇಸರಡು ಒಂಜಿ ದಿನ ಪೂರ ನಿಕ್ಲಿನ ಪ್ಲೇಸ್ ಪೂರ ಗೇಮ್ಸ್ ದಿದಿತ್ತೇರ ಗೊಬ್ಬುದಾರ ಎಂಚ ಉಂಡು ಆಟಿ ಪೂರ ಆಟಿಡು ಡಿಫ್ರೆಂಟ್ ಬೇತೆ ಬೇತೆ ತಿಂಡಿ ಪೂರ ಮಲ್ಪೇರು ಮಲ್ತದಾರ ನಿಕ್ಕಲ್ ಪೂರ ಇಲ್ಲಡು ಎಂಕ್ಲೆಲ್ಲಡ್ ಮೂರನೇ ಪತ್ರೊಡೆ ಮಲ್ತಿತ್ತು ಅಂಚ ಬೊಕ್ಕ ನನ್ನ ವರಮಹಾಲಕ್ಷ್ಮಿ ಪೂಜೆ ಕೈತಲ್ ಬರ್ತನು ಅಂಚ ಐಕ್ ಪೂರ ಎಂಚ ಪ್ರಿಪೇರ್ ಆವೊಂದುಲ್ಲರು ಮಲ್ದರ ಪ್ರಿಪೇರ್ ಆತ ನನ್ನ ಆವಡ ರೆಡಿ ಎಂಚ ಪೂರ ನಿಕಲ್ ಸೆಲೆಬ್ರೇಟ್ ಮಲ್ಪುವರು ಅವಿ ಪೂರ ಪನ್ಲೆ ಎಂಕಲ್ಲ ವರಮಹಾಲಕ್ಷ್ಮಿ ಪೂಜೆದ ವೀಡಿಯೋ ಮಲ್ಪುವ ಬೊಕ್ಕ ಆಟಿಡು ಓವೆ ಫಂಕ್ಷನ್ಸ್ ಆಪುಜತ್ತ ಅಂಚ ಅದು ಓವೆ ಫಂಕ್ಷನ್ಗೆ ಅಟೆಂಡ್ ಆರೆ ಇಜ್ಜಿ ನೆಕ್ಸ್ಟ್ ಶ್ರಾವಣಡೆ ಅದೇ ಪೂಜೆ ಅವು ಪೂರ ಸ್ಟಾರ್ಟ್ ಆಪುಂಡು. ಈ ಸಲ ಚೌತಿ ದಾದಾಪುಣದು ಗೊತ್ತುಜಿ ಕೆಲವೇರು ಪನೊಂದಿತ್ತೇರು ಚೌತಿ ಊರುಡು ಪೂರ ಸೆಲೆಬ್ರೇಷನ್ಸ್ ಇಜ್ಜಿಂದು ದಾದಂದು ಕ್ಲಿಯರೆನ್ಸ್ ಗೊತ್ತುಜಿ ದುಂಬು ಪೂರ ಮಸ್ತ್ ಗಮ್ಮತ್ತ ಒಂದಿತ್ತನು ಪರ್ಬ ಬನ್ನಾಗ ಊರುಡು ಪೂರ ಗೇಮ್ಸ್ ಆವಡು ಬೊಕ್ಕ ಪೂರ ಗಮ್ಮತ್ ಮಲ್ತೊಂದಿತ್ತ ಕಾಂಪಿಟೇಷನ್ಸ್ ಪೂರ ಇತ್ತನು ಬೊಕ್ಕ ಫಂಕ್ಷನ್ಸ್ ಪೂರ ಇಂಚಿನ ಟ್ಯಾಬ್ಲೋಸ್ ಅಂಚ ಪೂರ ಇಪ್ಪುಂಡು ಗಮ್ಮತ್ತ ಒಂದಿತ್ತನು. ಈ ಸಲ ಇತ್ತಂಡ ಮಸ್ತ್ ಎಡ್ಡೆ ಆತನು. ಈ ಕೊರೋನಾ ಬತ್ತು ಬೊಕ್ಕ ಫಂಕ್ಷನ್ ಮಲ್ದಿಜಿ ಅಂಚ ಪೂರ ಆ ಒಂಚಣ್ಣ ಏನಿತ್ತ ವಿಡಿಯೋ ತೂಕ ಬೊಕ್ಕದಾದೆ ಗೊತ್ತುಂಡೆ ನಡತೊಂದು ಬಣ್ಣಗ ಮಸ್ತ್ ಸುಸ್ತಾಪು ಹೆಂಗೊಂದು ಹುಷಾರಿದ್ದಂದಿನ ಕಾರಣ ನಡಪರೆ ಮತ್ತು ಭಾರಿ ಬಂಗಾಪು ಅಪ್ಪಗ ಎನ್ನುಂಡು ಯಾನ್ ಬೋಡುಂದೆ ಈ ಸುಸ್ತುನು ಈ ಕಷ್ಟನು ಕನತದಿ ಒಣ್ಣಿ ಎನ್ನ ಕೈಟು ಪುನಗ ಎಂಕ್ ಯಾತ್ ಬಂಗೈತಿಜಿ ಏರೇರ್ನ ಕೈಕ್ ಪೋಯಿನಡು ಬೊಕ್ಕ ಇಂಚಾಂಡು ಪನ್ನಗ ಯಾನ್ ಏಪಲ ಏರ್ನ ಕೈಡ್ಲಕ್ಕೆ ಎನ್ನಿನಾಲತ್ತು ಎನಡ ಇತ್ತಿನನು ಕೊರ್ತಿನಾಲು ಅಂಚಪುರ ಎಂಕ್ ಮಸ್ತ್ ಎಂಕ್ ಯೋಚನೆ ಆಂಡೀನಿ ಮಸ್ತ್ ಬೇಜಾರಾಣ ಅಂಚಾದ ಯಾನ್ ಈ ವಿಡಿಯೋಡು ಪನ್ನರ ಕಾರಣ ಎಂಕ್ ಕೊರ್ರೆತ್ತಿನ ಕುಲ್ ಕಾಸು ಒಂದೊಂದು ತಾಂಡಲ ಕನತ್ತು ಕೊರೋಣದು ಈ ವಿಡಿಯೋದ ಮೂಲಕ ಅನಕೇನು ಒಂದೊಂದು ತಾಂಡಲ ಕನತ್ತು ಕೊರಿ ಎರಡ ಎಂಕೊಂತೆ ಸಹಾಯ ಹಾಕೋದು ದಾಯ ಪನ್ನಾಗ ಯಾನ್ ಏರ್ಯಾರನ್ನ ಕೈ ಹಿಡಿದು ದೆತ್ತು ಕೊರ್ದು ಅಕ್ಲೆ ಸಹಾಯ ಮಾಡ್ತದೆ ಯಾನೇನು ಬೆಂದದು ಕಟ್ಟು ನಂಚಿನ ಪರಿಸ್ಥಿತಿ ಬರ್ತದನ್ನು ಅಂಚಾದು ಮಾತೆರ್ಲ ಹೆಂಗೆ ಕೊರ್ರೆತ್ತಿನಕಲು ಒಂದೊಂದು ತಾಂಡಲ ಕೊರೋಡು ಉಂಡಕ್ಕೇನು ಪಂಡ ಏನನ್ನು ಬಂಗದೆಪ್ಪನ ನಿಕ್ಲೆಲ್ಲ ಇಷ್ಟ ಅಜ್ಜಿ ಗೊತ್ತುಂಡು ನಿಕುಲ್ಲ ಬೋಡನ್ನು ದಿವೊಂದು ಉಜ್ಜಾರು ಆಂಡಲ ಎಂಚಾಂಡಲವೇನು ಬಂಗೋಡು ಅಂತಂತೇನೆ ಬಂಗೋಗೆದೆ ತೊಂದಿನಿ ನಿಕಲು ಅಂಚೆನಂತ ಬಂಗೋಡಂಡಲ ಕನತ್ತು ಕೊರ್ಲೆಂದು ಯಾನ್ನೆ ಕಳ್ಳಗೆ ಎನ್ನು ಬೊಕ್ಕ ಎನ್ನ ವೀಡಿಯೋ ನಿಕ್ಲೆ ಇಷ್ಟ ಆಪುಂಡ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಏರು ವಿಜಯ ಲಾಕ್ಸ್ಗೆ ಸಬ್ಸ್ಕ್ರೈಬ್ ಮಲ್ದೆ ಜರ ಹಾಕ್ಲು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ನಿಕ್ಲೆನ ಫ್ರೆಂಡ್ಸ್ಗೆ ಬೊಕ್ಕ ಫ್ಯಾಮಿಲಿಗೆ ಮಾತೆರೆಗ್ಲ ಲಿಂಕ್ ಶೇರ್ ಮಲ್ಪ್ಲೆ ಮಾತೆರನಲ್ಲ ಸಪೋರ್ಟ್ ಬೋರ್ಡ್ ಎಂಕ್ ಯಾನ್ ಏರೆಗ್ಲ ಇನಿ ಮುಟ್ಟ ಅನ್ಯಾಯ ಮಲ್ದಜಿ ನನಲ ಮಲ್ಪುಜಿ ಏನಡ ಪ್ರೀತಿ ಪಡನಿಕ್ಲಿಗೆ
ಎನ್ನ ಕತೆ ನಿಖಲ್ನ ಜೊತೆ ಎನ್ನ ಕತೆನ ಪನೋಡುಂದೇ ಈ ವಿಷಯ ನಾನು ನಿಖಲ್ಡ ಪಣಿನಿ. ಇನ್ನಿತ್ತ ಕತೆ ಇಡೇ ಮುಗಿಪ್ಪೆ ಎಲ್ಲ ಬರ್ಪೆ ಬಾಯ್.